ಹಲೋ ನಮಸ್ಕಾರ ಯಾ ಮಿಕ್ಲಿನ ಮೂಕೆದ ಕೀರ್ತಿಕಾರಗಳ ಫ್ರ್ಯಾಂಕ್ ಕಾಲ್ದ ನಾಲ ಎಪಿಸೋಡ್ಗೂ ಮಾತೆರಗಿಲ್ಲ ಮೂಕೆದ ಉಡಲ್ ದಿಂಜಿ ಸೊಲ್ಮೇಲೆ ಸಣ್ಣ ಒಂದಿಲ್ಲ ಬಂದುಲೆ ಈ ಫ್ರ್ಯಾಂಕ್ ಕಾಲ್ ವೀಡಿಯೋ ಮಲ್ಪುನ ದಯಪಂಡ ನಿಕ್ಲಿನ ಮಾತೆರೆಲ್ಲ ಖುಷಿ ಇಟ್ಟು ತೆಲಿಪವರೆಗೋಸ್ಕರ ಈ ಮಲ್ಪುನ ವೀಡಿಯೋ ದಯದೀದು ಒಂದೆಟ್ಟು ಬೇತೆ ದಾಲ ಉದ್ದೇಶ ಇಜ್ಜಿ ನಿಕ್ಕುಲು ಏರ್ಲ ಬೇಜಾರು ಮಲ್ಪರವಲ್ಲಿ ಒಂದು ಏರೇ ವಾ ವ್ಯಕ್ತಿ ಅವಡು ವಾ ಜಾತಿಗೆ ಅವಡು ದಾಲ ಸಂಬಂಧ ಇಜ್ಜಿ ಜಸ್ಟ್ ಒಂಜಿ ಎಂಟರ್ಟೈನ್ಮೆಂಟ್ ಮಲ್ಪರಗೋಸ್ಕರ ಈ ಮಲ್ಪುನ ವೀಡಿಯೋ ದಯದೀದು ನಿಕ್ಕುಲು ಏರ್ಲ ಬೇಜಾರು ಮಲ್ಪಂದೆ ಖುಷಿಟ್ ತೆಲ್ತೊಂದು ಈ ವಿಡಿಯೋ ತೂದು ಎಂಕ್ ಸಪೋರ್ಟ್ ಮಲ್ಪೋಡು ಬಂದು ಕೇಳೊಂದುಲ್ಲ ಅಂಚನೆ ಏರ್ಪುರೆನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಆಕುಲ್ ಆಯ್ನಾತ್ ಬೇಗನೆ ಸಬ್ಸ್ಕ್ರೈಬ್ ಮಲ್ಪೋಡು ಬಂದು ಕೇಳೊಂದುಲ್ಲ ಎನ್ನ ಯೂಟ್ಯೂಬ್ದ ಚಾನಲ್ದ ಪುದರ್ ಕೀರ್ತಿ ಕಾರ್ಕಳ ತುಳುನಾಡ ತುಡಾರ್ ಪಂದುಂಡು ದಯದೀದು ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಇನಿತ ಫ್ರ್ಯಾಂಕ್ ಕಾಲ್ ಮಲ್ಪರೆ ಡೀಲ್ ಕೊಡ್ತಿದ್ದಾರೆ ಏರ್ಪಂಡ ಈ ಸೋಷಿಯಲ್ ಮೀಡಿಯಾಡು ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಪ್ಪುನ ಅಂಬಡೆ ಕಿಟ್ಟ ಬೇರೊಂದು ಗೊತ್ತುಜಿ ಅಂಬಡೆ ಕಿಟ್ಟ ಆರ ಇಂಕೊಂಚ ಪರ್ಸನಲ್ ಮೆಸೇಜ್ ಮಲ್ದೇರು ಆರ ಡೀಲ್ ಕೊಡ್ತೇರು ಆ ಡೀಲ್ ಕೊಡ್ತಿನ ವ್ಯಕ್ತಿನ ಪುದರ್ ಸುನೀಲ್ ಕುಮಾರ್ ಪಂದ್ ಉಡುಪಿ ತುಳುಕೂಟ ಒಕ್ಕೂಟದ ಅಧ್ಯಕ್ಷರಿಗೆ ಯಾರ ಇಲ್ಲಿ ಕಾರ್ಲಾಗೆ ತೂಕ ಆರು ಫ್ರ್ಯಾಂಕ್ ಆಪೆರ ಇಜ್ಜ ಪಂದ್ ತೂಕ ಸುನೀಲ್ ಕುಮಾರ್ಗೆ ಫೋನ್ ಮಲ್ಪುಗತೆ ಆರು ಉಡುಪಿ ತುಳುಕೂಟದ ಅಧ್ಯಕ್ಷರಿಗೆ ತೂಕ ಆರು ಫ್ರ್ಯಾಂಕ್ ಆಪರ್ ಇಜ್ಜ ಬಂದು കോൾ പോകുന്നുണ്ട്. ಹಲೋ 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 ಸುನೀಲ್ ಕುಮಾರ್ ಅತ್ತೆ. ಹಲೋ ಹೇಳಿ ಅಂದಂದ್ರೆ ಸರ್ ನಮಸ್ತೆ ಸರ್. ಯಾನ್ ಇರ್ನ ಮಲ್ಲ ಅಭಿಮಾನಿ ಸರ್. ಇರ್ ತುಳುನಾಡು ಒಕ್ಕೂಟ ಉಡುಪಿದ ಅಧ್ಯಕ್ಷರತೆ. ಅಂದ್ ಹೇಳು ಯಾನ್ ಎನ್ನ ಎನ್ನ ಪುದರ್ ಸುರೇಶ್ ಪಂದ್ ಸರ್. ಸರ್ ದಾಲಜಿ ಸರ್ ಒಂಚೂರು ಬೇಲೆ ಹೊಡಿತೇನೆ ಸರ್ ಒಂಜಿ ಮಲ್ತು ಕೊರಲಿ ಸರ್ ಆಪುಜಿ ಬಂಡ್ರೆ ಬಲ್ಲಿ ಸರ್. ಸುರೇಶ್ ದಾದ ಕಾಲ್ ಕಟ್ಟಾಂಡು ಕುಡೋರ ಮಲ್ಪಗ. ಹಲೋ ಸರ್ ಕಾಲ್ ಕಟ್ಟಾಂಡು ಡಿಸ್ಟರ್ಬೆನ್ಸ್ ಇತ್ತು ನಂದು ಅದೇ. ಹಲೋ ಅಂದ್ ಏರ್ ಪಾಚರ್ನ ಯಾನ್ ಸುರೇಶ್ ಪಂಡ್ ಸರ್. ದಾಲೇಜಿ ಸರ್. ಯಾನ್ ದುಬೈಡ್ ಸರ್ ಪಂಡ ಯಾನಿತ್ತೆ ಬರ್ಬಿವರ ಊರು ಬರೋದಿಲ್ಲ ಸರ್. ದಾಲೇಜಿ ಸರ್ ಯಾನೊಂಜಿ ಪಂಡ ಎನ್ನ ಇಲ್ಲಿ ಕಾರ್ಕಳ ಎಂದೊಂಜಿ ಕಾರ್ಲಡ್ ಸರ್ ಒಂಜಿ ಮಾರ್ಕೆಟ್ ರೋಡ್ ದಲ್ಪ ಒಂಜಿ ಕೋರಿ ಫಾರ್ಮ್ ಓಪನ್ ಮಲ್ಪಡೊಂದುಲ್ಲೆ ಸರ್. ಅಂಚದು ಆ ಫಾರ್ಮದ ಒಂಜಿ ಇನೋಗ್ರೇಷನ್ಗೆ ಇರೇನು ಲೆಪ್ಪುಗ ಅಂದು ಸರ್ ಯಾನ್ ಇರೇನು ಕಾಂಟ್ಯಾಕ್ಟ್ ಮಲ್ತೀನಿ ಸರ್. ಯಾನ್ ಸುರೇಶ್ ಪಂದ್ ಸರ್. ಪ್ಲೀಸ್ ಸರ್ ಆಪುಜಿ ಪಂಡ್ರೆ ಬಲ್ಲಿ ಸರ್ ಯಾನೊಂಜಿ ಬಾರಿ ಬಂಗೋಡು ಒಂಜಿ ಫಾರ್ಮ್ ಓಪನ್ ಮಾಡ್ತಂದುಲ್ಲ ಸರ್. ದಯ ಪಂಡ ಯಾನಿತ್ತೆ ಫಾರಿನ್ ಉಲ್ಲತೆ ಮುಲ್ಪ ಪೂರ ಕೊರೋನಾದ ಪೂರ ಪ್ರಾಬ್ಲಮ್ ಬರ್ತದನ್ ಸರ್. ಅಂಚದು ಊರುಡು ಒಂಜಿ ಬೆನ್ಕ ಬಂದುಲ್ಲೆ ಸರ್. ಅಂಚದು ಒಂಜಿ ನಮ್ಮ ತುಳುನಾಡ್ದಾಕ್ಲೆಗ್ ಒಂಜಿ ಈರ್ನೊಂಜಿ ಪುದರ್ ಪುರಾನ್ ಕೇಂದ್ರ ಸರ್. ದಯದೀದು ಒಂಜಿ ಇನೋಗ್ರೇಷನ್ ಒಂಜಿ ಇರ ಲೆಪ್ಪುಗ ಒಂದೊಂಜಿ ಆಸೆ ಸರ್. ಸರ್ ಪ್ಲೀಸ್ ಸರ್ ಬಾರಿ ಬಂಗೋಡು ಒಂಜಿ ಓಪನ್ ಮಲ್ಪಡ ಅಂದುಲ್ಲೆ ಸರ್ ಕೋರ್ದ ಫಾರ್ಮು ಐಟ್ ಸರ್. ಇರೇನೆ ರಿಬ್ಬನ್ ಕಟ್ ಮಲ್ಪರ ಇರೇನೆ ಲೆಪ್ಪಡ ಅಂದುಲ್ಲೆ. ಓ ಸರ್ ಹತ್ತು ಸರ್ ಇರೇನು ಸರ್ ತುಳುನಾಡು ಒಕ್ಕೂಟದಾರತ್ತೆ ಸರ್. ಇಜ್ಜಿ ಸರ್ ಮಕ್ಕರ್ ಹತ್ತು ಸರ್ ಪ್ಲೀಸ್ ಸರ್ ಬಾರಿ ಬಂಗೋಡೆ ರಂಜ ಅವಲ ಕಾರ್ಲ ಪೇಂಟೆಡ್ ಒಂಜಿ ಅಂಗಡಿ ಮಲ್ಪಡ ಏತ್ ಬಂಗೋಂಡ್ ಇರ ಗೊತ್ತುಂಡತ್ತೆ ಸರ್. ಸರ್ ಖಂಡಿತ ಬರ್ಪರತ್ತೆ ಸರ್.
ಸರ್ ಡೇಟ್ 32 ತಾರೀಕು ಸರ್ ಬೈಯಾಡು ಸರ್ 11 ಗಂಟೆಗೆ ಸರ್ ರಾತ್ರಿ ಬೋರುಂಡು. ಮುಪ್ಪತ್ತು ಎರಡು ತಾರೀಕು ಅದು ಗೊತ್ತಾನ. ಸರ್ ಸುನಿಲ್ ನಮಸ್ಕಾರ. ಸರಿ ಸರ್ ಪುದರ್ ಬಾಳ್ಗ ಸರ್ ನಮಸ್ಕಾರ ಸುನಿಲರೇ. ಗೊತ್ತಾನ. ಯಾನು ಕೀರ್ತಿ ಕಾರ್ಕಳ ಬಂದು ಯಾನೊರು ಯೂಟ್ಯೂಬರ್ ಇರೇನು ಪ್ರ್ಯಾಂಕ್ ಕಾಲ್ ಮಾಡ್ತೀನಿ. ಹಲೋ ಹಲೋ ಎಂದ ಪುದರ್ ಕೀರ್ತಿ ಕಾರ್ಕಳ ಬಂದು ಯಾನೊರು ಯೂಟ್ಯೂಬರ್ ಇರೇನು ಒಂಜಿ ಫ್ರ್ಯಾಂಕ್ ಕಾಲ್ ಮಲ್ಪರೆ ಒಂಜ ಅಂದ ಎಂದ ಪುದರ್ ಕೀರ್ತಿ ಕಾರ್ಕಳ ಬಂದು ಯಾನೊಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು ಕೀರ್ತಿ ಕಾರ್ಕಳ ತುಳುನಾಡ ತುಟಾರ್ ಪಂದ್ ಅಂಚಾದ್ ಯಾನೊಂಜಿ ಫ್ರ್ಯಾಂಕ್ ಕಾಲ್ ಮಲ್ತೊಂದುಲ್ಲೆ ಅಂಚಾದ್ ಇರನೊಂಜಿ ಫ್ರ್ಯಾಂಕ್ ಕಾಲ್ ಮಲ್ಪರೆ ಒಂಜನ ಪಂಡ್ ಅಂಚಾದ್ ಇರೆ ಕಾಲ್ ಮಲ್ತದು ಫ್ರ್ಯಾಂಕ್ ಕಾಲ್ ಮಲ್ತೀನಿ ದಯದಿದ್ದು ಬೇಜಾರು ಮಲ್ತೊನೋರ್ಚಿ. ಗೊತ್ತಾನ ಇವು ಸ್ಟಾರ್ಟಡ್ ಪಾತನೆ ಗೊತ್ತಾನುಂಡು ಒಂಜಿ ಏನು ಬಂಡ ನಂಬರ್ ಏರು ಕೊಡ್ಲಿ ನಂಬರ್ ಡೌಟ್ ಬರ್ತೀನಿ ಪಡ್ಪಿದೆ ಎರಡು ಬಂದಾರ ತೇರು ಅಂದಂದು ಪಂಡೊಂದು ನಂಬರ್ ಪಿದೆ ಹೊರ್ದತಿ ನಾನು ಗೊತ್ತಾಂಡ ಫಿದೇರ್ಸ್ ಗೊತ್ತಾಂಡ ನೆಟ್ ಏರು ಒಂದು ಮಂಗಿ ಹೊಲ್ತಲ್ಲ ಕಡೆ ಗೊತ್ತಾಯ್ತು ಫಸ್ಟಿಗೆ ಗೊತ್ತಾಯ್ತು ಮಕ್ಕ ವಾಯ್ಸ್ ಕಟ್ ಅವದಿತ್ತು ಕರೆಕ್ಟ್ ಕ್ಲಿಯರ್ ಬರೋದಿತ್ತೀಜಿ. ಅಂದೆ ಸರ್ ಪಂಡ ಇರನೊಂಜಿ ಫ್ರ್ಯಾಂಕ್ ಮಲ್ಪರೆ ಅಂಬಡೆ ಕಿಟ್ಟ ಬಂದ್ಪುನಾರು ಇಂಕ್ ಡೀಲ್ ಕೊರಿಯರ್ ಇರೋ ನಂಬರ್ ಕೊರ್ದು ಫ್ರ್ಯಾಂಕ್ ಮಲ್ಪರೆ ಅಂಬಡಿ ಗಿಟ್ಟೆ ಎಂದ ಪುದರ್ ಕೀರ್ತಿ ಕಾರ್ಕಳ ಅಂದು ಎಂದ ಪಂಡ ಯೂಟ್ಯೂಬ್ ಚಾನಲ್ ಪೂರ ಉಂಡು. ಎಂಚಪ್ಪ ಒಂಜಿ ಫ್ರ್ಯಾಂಕ್ ಕಾಲ್ ವೀಡಿಯೋ ಮಲ್ತದು ಪೂರ ಒಂಜಿ ಜನಕ್ಲೆಗ್ ಒಂಜಿ ಮನರಂಜನೆ ಕೊರ್ಪುನ ಪೂರ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೆ ಒಂದಿತ್ತೆ 4ನೇ ಎಪಿಸೋಡು ದಯದಿದು ಎಂದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಸರ್ ಬೇಜಾರು ಮಲ್ಪೊರ್ಚಿ. ಥ್ಯಾಂಕ್ ಯು ಸರ್ ಇಂಚನೆ ಮೋಕೆ ಪಡಿ ಸೌಲ್ ಮೇಲೆ. ಬಾಯ್ ಬಾಯ್.